ಸೋಮೇಶ್ವರ ರಕ್ತೇಶ್ವರಿ ಬಳಗದ ಸದಸ್ಯೆ ಕರಿ ವರ್ಷ ಜುಲೈ 9 ತಾರೀಕಿಗೆ ಅಗಲ್ದು ಪೋಯಿನ ಕಿಶೋರ್ ಯಾನೆ ಕುಟ್ಟನ ಇಲ್ಲು ಕಟ್ಟುನ ಕನನು ರಕ್ತೇಶ್ವರಿ ಬಳಗದ ನಿಜ ಮಲ್ತದೇರು 25 ತಾರೀಕು ಸೋಮವಾರ ಕುಟ್ಟ ಕುಟೀರದ ಇಲ್ಲು ಒಕ್ಕೆಲು ಇಲ್ಲು ಒಪ್ಪೆಯನಲೆಸು ನಡಪೆರ ತಯಾರು ಅವನುಂಡು ಸೋಮೇಶ್ವರ ಭಾಷತಾಯರ ಬಯಲು ಕುಟ್ಟ ಕುಟೀರ ಹೊಸ ಇಲ್ಲು ಒಕ್ಕೆಲ್ಗು ತಯಾರಾತಂಡು ಹೊಸ ಇಲ್ಲು ಒಕ್ಕೆಲು ಪಂಡ ಇಂದಿಟ್ಟು ದಾದ ವಿಶೇಷ ಪಂಡದು ನಿಕ್ಲನ ಮನಸ್ಸು ಮೂಡ್ಯರೆ ಯಾವು ಕುಟ್ಟ ಕುಟೀರ 1 ವರ್ಷದಲ್ಲ ಕಡಿಮೆದ ದಾಖಲೆ ಅವಧಿರು ನಿರ್ಮಾಣ ಆತಂಡು ಆಂಡ ಇಲ್ಲು ಕಟ್ಟೋಡು ಪನ್ಪಿ ಕನ ಕಟ್ಟದಿತ್ತಿನ ಕಿಶೋರ್ ಯಾನೆ ಕುಟ್ಟ ಕರೆದು ಪೋದು ಜುಲೈ 1 ವರ್ಷದಿಂಚಿಂಡು ರಕ್ತೇಶ್ವರಿ ಬಳಗದ ಸಕ್ರಿಯ ಸದಸ್ಯೆ ಕಿಶೋರ್ನ ಅಕಾಲಿಕ ದುರಂತ ಇಲ್ಲದಕ್ಲೆಗು ತಡೆಯರ ಆವಂದಿನ ಬೇನೆ ನಷ್ಟ ರಕ್ತೇಶ್ವರಿ ಬಳಗಗ್ಲ ಇಂದು ಮಲ್ಲ ಆಘಾತ ತಂಕ್ಲನ ಸದಸ್ಯೆ ಓರಿ ಅವಲ ಬೆನ್ಯರ ಬನ್ನಗ ಎಲ್ಯ ಪ್ರಾಯಡು ದಂಗದು ಪೋಯಿಡವು ಒಂಜಿ ಕನನೆ ಆಂಡು ಕಿಶೋರ್ನ ನೆಂಪುನು ದುಂಬುದಿ ಒಂದು ರಕ್ತೇಶ್ವರಿ ಬಳಗದಕ್ಲು ಆಯನ ಇಲ್ಲು ಕಟ್ಟುನ ಕನನು ನಿಜ ಮಲ್ಪೆರ ದುಂಬಾಯರು ಅಪ್ಪೆ ಅಮ್ಮೆರು ರಡ್ಡು ತಂಗಡಿಯಲ್ಲೆನು ಅಗಲ್ದು ಪೋದು ದಿಂಜಿತಿ ಸಂಸಾರಗು ಆಧಾರ ಆವಡಿತ್ತಿನ ಆಧಾರನೆ ಬೂರ್ದಾನಗ ಈ ಬೇನೆ ಇಲ್ಲದಕ್ಲೆಗು ಮಲ್ಲ ಪುದಯಾರೆ ಬಲ್ಲಿ ಪನ್ಪಿನಿಟ್ಟಿಡು ರಕ್ತೇಶ್ವರಿ ಬಳಗದಕ್ಲು ದಿಂಜಪೊನೆಯರು ಕುಟ್ಟನ ನೆಂಪುಡು ಬೇತೆ ಬೇತೆ ಬೇರೆಲೆನ್ ಮಲ್ತೊಂದು ತಂಕ್ಲೆನ ಸದಸ್ಯ ಬಂದುನ ನೆಂಪು ತಂಕ್ಲೆಗೆ ಯಾಪಲ ಮಾಜುಜಿ ಪಂಡದು ತೋಜಾದು ಕುಟ್ಟನ ಇಲ್ಲದಕ್ಲೆಗ್ಲ ಧೈರ್ಯ ದಿಂಜಾಯಿನ ರಕ್ತೇಶ್ವರಿ ಬಳಗ ಕುಟ್ಟನ ಪುಟ್ಟು ಪರ್ಬನು ಕುತ್ತಾರು ಬಾಲ ಸಂರಕ್ಷಣಾ ಕೇಂದ್ರದ ಅನಾಥ ಜೋಕ್ಲೆನ ಒಟ್ಟಿಗೆ ಆಚರಿಸಾದು ಕುಟ್ಟನ ನೆಂಪುಗು ಒಂಜಿ ಹೊಸ ಅರ್ಥ ಕೊರಿಯರು ಸಂತೋಷದ ದಿನದಲ್ಲೂ ಕೂಡ ಆ ದುಃಖವನ್ನು ಮರೆಸಲು ಆ ಭಗವಂತನು ಇವರಿಗೆ ಧೈರ್ಯ ಮತ್ತು ಆತ್ಮಧೈರ್ಯವನ್ನು ತಂಕ್ಲೆ ವರ್ಷದ ಪರ್ಬಡು ಕುಟ್ಟನ ಮಲ್ಲ ಭಾವಚಿತ್ರ ಪಾಡ್ದು ಈ ನೆಂಪು ಶಾಶ್ವತ ಪಂಡದು ತೋಜಾದು ಈ ಸರ್ತಿದ ವರ್ಷದ ಪರ್ಬನು ಬಾರಿ ಸರಳ ರೀತಿಡು ಆಚರಿಸಾದು ಕುಟ್ಟನ ನೆಂಪುದೊಟ್ಟಿಗೆ ಪರಿಸರದ ಸಾಧಕೆರೆಗೂ ಮಾನದಿಗೆಲ ನಡಪಾಯಿರು ನಮ್ಮ ನಂಬೆಂಚಿನ ರಕ್ತೇಶ್ವರಿ ಅಪ್ಪೆ ದೀರ್ಘ ಆಯುರಾರೋಗ್ಯ ಐಶ್ವರ್ಯ ಭಾಗ್ಯನ ಕೊರಡು ಬಣ್ಣದು ಯಾನು ರಕ್ತೇಶ್ವರಿ ಬಳಗ ರಕ್ತೇಶ್ವರಿ ದೇವಸ್ಥಾನ ಮಾತ ಬಂದುಳ್ಳ ಪರವಾದ ಈ ವರ್ಷದ ಜನವರಿ 3 ತಾರೀಕಿಗೆ ಕುಟ್ಟ ಕುಟೀರಗ್ ಗಣ್ಯನ ಉಪಸ್ಥಿತಿದು ಶಿಲಾನ್ಯಾಸ ನಡಪಾಯಿರು ಪ್ರಸನ್ನ ಭಗವಾನ್ ವಸತಿ ತಂಕ್ಲನ ಕುಟ್ಟಗು ಒಂಜಿ ಇಲ್ಲು ವರ್ಷದ ಉಳ್ಳಾಯ್ಡು ಆವಡು ಪನ್ಪಿನ ದೃಢ ಸಂಕಲ್ಪ ಮಲ್ತೊಂದು ಊರ ಪರವೂರ್ದ ದಾನಿಲನ ಸಹಕಾರನಿಕೆ ಎಂದು ಐತ ಒಟ್ಟೊಟ್ಟಿಗೆ ತಂಕ್ಲನ ಕೈಟು ತೀರ್ನಾತು ಶ್ರಮದಾನದ ಬೇಲೆಲ್ನ ಮಲ್ತದು 1 ವರ್ಷಗು 15 ದಿನ ದುಂಬತ್ತಾದೆ ಕುಟ್ಟ ಕುಟೀರ ಇಲ್ಲು ಒಕ್ಕೆಲ್ಗು ತಯಾರಾತಂಡು ಇಲ್ಲು ಒಕ್ಕೆಲ್ದ ಬಿರ್ಸದ ತಯಾರಿಡು ಶ್ರಮದಾನಡಿ ಇತ್ತಿನ ರಕ್ತೇಶ್ವರಿ ಬಳಗದ ತಂಡನು ಪೊಸಕುರಲ್ ಭೇಟಿಯಾನಗ ಬಿರ್ಸದ ಬೇಲೆಲು ಇಲ್ಲೊಕ್ಕೆಲ್ಗು ತಯಾರ ಆಯ್ನ ಕುಸಿ ರಕ್ತೇಶ್ವರಿ ಬಳಗಡು ತೋಜಿದು ಬತ್ತಂಡು ರಕ್ತೇಶ್ವರಿ ಬಳಗದ ಅಧ್ಯಕ್ಷರು ತಾಲೂಕ್ ಪಂಚಾಯತ್ ಸದಸ್ಯರ್ಲ ಆದುಪ್ಪುನ ಶ್ರೀ ರವಿಶಂಕರ್ ರೆಡ್ಡ ಇನ್ನತು ಕುಸಿ ಪಾತೆರಡು ಮೂರ್ದು ಬತ್ತಂಡು ಅಪ್ಪ ಅಮ್ಮನ ಮಿಗ್ದಿ ಬಲ್ನಕ್ಲಿನ ಶೋಕುಡು ತೂವೋಡು ಪಂಪಿನ ಇಲ್ಲ ಪೊಸೆಲಾಡು ತೂವೋಡು ಪಂಪಿನ ಆಸೆಯನ್ನು
ದಿವಂದಿತ್ತೆ ಅಂಡ ಆಶೆನಾಗ ಲಾಸ್ಟ್ಗೆ ನೆರವೇರಿಸರ ಆಯ್ಜಿ ఆయన కరిపోయిన కుట్టన ఎంగలు నెంతొందు ఆయన ಶ್ರದ್ಧಾಂಜಲಿ ಸಭೆಟ್ ಎಂಗಲು ರಕ್ತೇಶ ಬಳಗದಕ್ಲು ಒಂಜಿ ಮಾತ ಸೇರಿದ ನಿರ್ಣಯ ತಂಡ ఆయన ದಾದ ಆಶಯ ಇದಿತ್ತೇನ అయిన ನಮ್ಮ ಮಾತಲ್ಲಿ ಸೇರಿದ ఆయన ನೆರವೇರಿಸೋಡು ఆయన ಅಪ್ಪ ಅಮ್ಮಗ ಅಂಜ ಅಕ್ಕ ತಂಗಡಿ ಅಂಜ ಅಕ್ಕನ ಇಲ್ಲದಕ್ಲಿ ಮಾತಾಡಲು ಒಂಜಿ ನಮ್ಮ ಧೈರ್ಯ ಕೊರಡು ఆయన ಆಶೆಯನ್ನು ನೆರವೇರಿಸೋಡು ಬಂದು ಎಂಗಲು ಒಂಜಿ ಐಕ್ ಕಾರ್ಯಗೂ ದುಂಬು ಪಿದಾಡಿಯ ನೆನತಿನ ಕಾರ್ಯಗೂ ಎಡ್ಡ ರೀತಿದ ಆಶೀರ್ವಾದ ಕೊಡ್ತೇರು ಇನ್ನಿ ಎಲ್ಲಂಜಿ 25 ತಾರೀಕಿಗೆ ಸೋಮವಾರದನ್ನಿ ಈ ಇಲ್ಲೋಕೆಲ್ಗೆ ದಿನಾಲ ನಿಶ್ಚಯ ಮಂತದ ಎಡ್ಡ ರೀತಿ ಮಾತೆಲ್ಲ ಸಾಕಾಡ್ತೇವೆ ಯಾಕಲೆ ಈ ಸಂದರ್ಭವನ್ನು ವಿಶೇಷ ರೀತಿಯ ಧನ್ಯವಾದಗಳನ್ನ ಅರ್ಪಿಸೋದಲ್ಲ ವ್ಯಕ್ತಿ ಶಾಶ್ವತ ಅತ್ತು ಆಂಡಲ ಆಯಮಲ್ತಿ ಬೇಲೆ ತಂಕ್ಲಿನ ಒಡನಾಟಡಿ ಇತ್ತಿನ ರೀತಿ ಶಾಶ್ವತ ಇಂದು ಕಿಶೋರ್ನ ವ್ಯಕ್ತಿತ್ವ ಪಂಡದು ಶ್ರೀ ಕೇಶವ ಕಜೆ ತೆರಿಪಾಯರು ಇನಿ ಮುಟ್ಟಲ ಒವ್ವೇ ಒಂಜಿ ವಸ್ತು ರೂಪೋಡವಾಡು ಕಾಸು ರೂಪೋಡವಾಡು ಎಂಕ್ಲಿಗೆ ದಾಲ ತೊಂದರೆ ಆತಜಿ ಪಂಡ ಎಂಕಲ್ ಕುಟುಂಬದಕ್ಕಲು ಮೂಲ ಇಜ್ಜರ್ನ ಅಂಡಲ ರಕ್ತೇಶ್ವರಿ ಬಳಗದಕ್ಕಲ್ನ ನಿತ್ಯ ನಿರಂತರವಾಯಿನಂಚಿನ ಸೇವೆ ಎಂಕಲ್ನ ಜೀವಮಾನುಡು ಮರಪುನಂಚಿನ ವ್ಯವಸ್ಥೆ ಅತ್ತು ಎಂಕಲ್ ಇಜ್ಜಿನ ಅಂಡಲ ರವಿಣ್ಣೆ ಬಕ್ಕ ಎಂಕಲ್ ರಕ್ತೇಶ್ವರಿ ಬಳಗದಕ್ಕಲ್ಲ ಈ ಒಂಜಿ ಇಲ್ಲಗ ಬೋಡದು ಏತು ಕೆಲಸ ಮಂತಿರು ಪಂಡ ಆ ಋಣನಿಗೆ ಎಂಕಲ್ನ ಜನ್ಮುಂಡು ತಿರುಗ ಸಾಧ್ಯ ಅಜ್ಜಿ ಪಂಡ ಎಂಕಲ್ನ ಇಲ್ಲಡಿಯನ್ನ ಮರ್ಮಲ್ನ ಬಕ್ಕ ಎನ್ನ ಅಕ್ಕ ಎನ್ನ ಬಾವಿ ಈ ಇಲ್ಲಡಿ ಮೂಜಿ ಜನ ಇತ್ತನಲ್ಲ ಆ ಒಂಜಿ ಜವಾಬ್ದಾರಿ ಸ್ಥಾನೋಡು ರವಿಣ್ಣೆ ಬಕ್ಕ ಎಂಕಲ್ ರಕ್ತೇಶ್ವರಿ ಬಳಗದಕ್ಕಲ್ಲ ಎಂಕಲ್ನ ಅಣ್ಣನ ಸ್ಥಾನೋಡು ಉಂತದ್ದು ಈ ಕೆಲಸ ಇಲ್ಲದ ಕೆಲಸಕ್ಕೂ ಎಡ್ಡೆ ಸಹಕಾರ ಕೊಡ್ತೇರು ಎಂಗಲ ಜನ್ಮಾಂತರಗಳ ಈ ಕೆಲಸ ಮಂತಿನ ವಿಷಯ ಎಂಗಲ ಜೀವಮಾನೋಡು ಮರಪನತ್ತು ಜೂನ್ 25 ತಾರೀಕಿಗೆ ಸೋಮವಾರ ಕುಟ್ಟ ಕುಟೀರ ಒಪ್ಯಾವನ ಲೇಸ್ ಇಲ್ಲೊಕ್ಕೆಲ್ದ ವೈದಿಕ ವಿಧಿಗಳು ನಡಪೆರ ಉಂಡು ಒಂಜಿ ಸಂಘಟನೆ ಮನಸ್ಸು ಮಲ್ತಂಡ ಎಂಚಿನ ಸಾಧನೆಲ್ಲ ಮಲ್ಪೊಲಿ ಪನ್ಪುನೆಕ್ ರಕ್ತೇಶ್ವರಿ ಬಳಗ ಸಾಕ್ಷಿ ಆತಂಡು ಇಂಚಿತಿ ಎಡ್ಡೆ ಬೇಲೆಗ್ ದಾನಿಲೆನ ಮಲ್ಲ ಮನಸ್ಸು ಏಪಲ ಒದಗದು ಬರಡು.